ನಮಸ್ಕಾರ ನಮಸ್ಕಾರ ಗಂಟೆ ಹೊರಮಾಣಿ ಅನ್ಬತ್ತಿದ್ದಾನೆ ನಮ್ಮ ಟಿವಿ ಆನ್ ಆನ್ ಜಾಣ ಖೈನ್ ಪ್ರಾಪರ್ಟೀಸ್ ಬಲೆ ದಿಲಿ ಬಲೆ ಅಸಲು ಮೂಜಿ ಸಾಟಾಂಡ್ ಸೊ ಖಂಡಿತವಲ್ಲ ನಿಕ್ಲು ಮಾತ ಕಾತೊಂದುಲ್ಲರು ಇನಿ ವಾಸ್ ಐಟಿಡ್ ಬೇನೆ ಅಪ್ಪನ್ ಬಂಜಿಟ್ಟು ಯಾಕೆ ಬಂಡ ಸೆಕೆಂಡ್ ರೌಂಡ್ ಸ್ಟಾರ್ಟ್ ಆಯ್ತು ನಾನು ಜಾಣದಾಂಡ ತೆಲಿಕೆ ಆ್ಯಂಡ್ ತೆಲಿಕೆ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಈ ಒಂದು ಖೈನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾದ ಮುಖ್ಯ ಉದ್ದೇಶದಾದ ಬಂಡ ಇಲ್ಲಡ್ ಕಮ್ಮಿ ಆಯ್ನಂಚಿನ ತೆಲಿಕೆಯನ್ನು ಜಾಸ್ತಿ ಮಲ್ಪನಂಚಿನ ಮಲ್ಲ ಉದ್ದೇಶನದ ಇದು ಈ ಒಂಜಿ ಲೇಸಿನ ಆರಂಭ ಮಲ್ತದ ನಮ್ಮ ಅಂಚನೆ ಒಂಜಿ ಕೂಟ ನುಂಡು ಮಲ್ತಿನಂಚಿನ ನಮ್ಮ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ನಮ್ಮೊಟ್ಟುಗುಲರು ಜೊರಾನ ದಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ನಮ್ಮ ಟಿವಿದ ಗುರಿಕಾರ ನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ಲ ನಮ್ಮೊಟ್ಟುಗುಲರು ಸೊ ಜೊರಾನ ತಾಟಿ ಬಟ್ಲೆ ಅರೆಲ್ಲ ಈ ಒಂಜಿ ಲೇಸಿಗೆ ಎದುಕೊಲ್ಲೆ ಅಂಚನೆ ಬಲೆ ತೆಲಿಪಾಲೆ ಈ ಒಂಜಿ ಕಾರ್ಯಕ್ರಮ ಶುರುವಾಯ್ಬಕ್ಕ ರಾತ್ರಿದ ಪುರ್ತುಡು ಒನಸು ಮಲ್ಪುನಾಗ ಮಸ್ತ್ ಜನ ಹಿಂಗೆ ಪಂತಾರೆ ಅದ ಬಂಡ ಎಂಗ್ಲ ಒನಸು ಮಲ್ಪುನು ಬಲೆ ತೆಲಿಪಾಲೆ ತೂ ಒಂದು ಫ್ಯಾಮಿಲಿ ಒಟ್ಟಿಗೆ ಕುಲ್ಲುದು ತೂಪುನ ಅಂಚಿನ ಒಂಜಿ ವ್ಯವಸ್ಥೆ ಮಾತ ಆತನಿ ಒಂಜಿ ಕಾರ್ಯಕ್ರಮ ಮಾಡಿದೆ ಅಂಚನೆ ಇಲ್ಲಡೆ ಎಲ್ಲೆಲ್ಲ ವಿಷಯಕ್ಕೆ ಕಣ್ಣನ್ನು ಬಿಡದಿಗೆ ಪೆಟ್ಟು ಪಣ ಹಾಕೊಂಡಂತ ಎಲ್ಲೆಲ್ಲ ಕಿರಿಕಿರಿ ಮಾತ ಆ ಒಂದು ಪುಣು ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ದಿ ಒಂದು ಇಲ್ಲಡ ಅಪ್ಪನಂಚಿನ ಎಲ್ಲೆಲ್ಲ ವಿಚಾರ ಎಲ್ಲ ತೆಲಿಕೆ ಉಂಡು ಬನ್ಪುನೇನು ತೋಜಾರ ಬರೋದಿಲ್ಲರಿ ಮೋಕೆದ ಕಲಾವಿದರು ಕಾರ್ಲಾ ಜೊರಾದ ತಾಟಿ ಬಟ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಮೋಕೆದ ಕಲಾವಿದರು ಕಾರ್ಲಾ ಉಂತಿಲೆ ಉಂತಿಲೆ ಓಡೆ ಬಲಿಪಾರಿ ಓಡೆ ಬಲಿಪಾರಿ ಬೊರ್ಚಿ ಮಾರೇದಿ ಎಂಚಿನ ಕರ್ಮ ನಿನ್ನ ದೇ ಇನಿಯನ್ನ ಕಡೇತ ವ್ರತ ಇನಿ ಭೀಮನ ಮಾಸತೆ ಇರು ಪಾತ್ರೆ ಬಲ್ಲಿ ಮನೀಪ ನಿನಿಕುಲ್ಲೋಡು ಬೀವೆನ ನಕುಲೆನ ಮಾರೈದೆ ಕರ್ಮ ನಿನ್ನ ಒಂಜಿ ಪುಡಿಯಗಾಡಿ ಇಂಚ ಕಾರ್ದೆಕ್ಕರ ಸುರುಮಲ್ದ ದೆಕ್ಕು ಪೇರ್ಡ್ವಾರ್ನ ಮಾರಿ ಬಿಸ್ಕಿಟ್ ಅಲಾಗಾತ್ರ ಮಾರೈದಿ ಏನೇ ನಮಕ್ ಜೋಕುಲ್ ಬರ್ಚಾ ಅವು ಬೋಡು ಒಂದು ಬೊರ್ಚಿ ಮಾರೈದಿ ಪಂಡಿರ ಪಾತ್ರೆ ಬಲ್ಲಿ ನಿ ಕಡೇತ ವ್ರತ ಭೀಮನ ಮಾಸತೆ ಮನೀಪ ನಿಕುಲ್ಲೋಡು ಕುಲ್ಲೆ ಕರ್ಮ ನಿನ್ನ ದೆಕ್ಕು ಏತು ದೆಕ್ಕೋದು ಪೇನ್ ಏತು ಪಾತ್ರೆ ಕಾರ್ದಿಲೇರಿ ಜೋಕುಲ್ ಮಿನಿ ಆವಂದೆ ಕುಲ್ಲೋಡು ನೀ ನಾನು ಪಾದದಪ್ಪು ಬತ್ತು ಉರ್ದುವೆ ನೀನ ಸರಿ ದೆಕ್ಕು ಏತು ದೆಕ್ಕೋದು ಪೇ ಹಾ ನೀ ನಾನು ಸರಿ ದೆಕ್ಕು ಭಾಷದ ಅಂತನ ಸ್ವಲ್ಪ ಬುಡಿ ಅಂತ ಗೊತ್ತಾಗು지 ಸ್ವಲ್ಪ ಬುಡಿ ಅಂತ ಗೊತ್ತಾಗು지 ನಮ್ಮೆ ದಾದ ಬುಣ್ಣಿಮೆ ಕರ್ಮಣಿನ ಭಾಷದ ಅಂತಾನೆ ನಾಚಿಗೆಚಿನೆ ಅಂತ ಬೊಕ್ಕಣ್ಣ ದಾದಿ ಕಾಂಡ ಅಂಬಿ ದೊಂಕ್ಯಾರ ಅಂಬಿ ಕರ್ಮ ಬೇ ಈನ ಗೊತ್ತುಂಡ ಕನನ ನೂತೊಂದು ಸರ್ತಿ ಚಪ್ಪೆ ನೀರಿಡು ಕಾರ್ದೆಕ್ ನಂದಾಂಡ ಜೋಕ್ಲಾಪನ್ ಬಂದು ಮೊಲೆಗೆ ಏರ ಸ್ವಾಮಿಲು ಪಂತೇರಿಗೆ ಮಾರೆ ಒಂಜಿ ಪುಳ್ಯ ಗಾಂಡ ಸುರು ಮಲ್ದೊಲ್ಬೆ ಇತ್ತೆ ಕಣನ ಕಾರಣ ನೂತೊಂದು ಸರ್ತಿ ಚಪ್ಪೆ ನೀಡಿದೆಕ್ಕಂಡ ಸ್ವಾಮಿಲಿಗೆ ಜೋಕ್ಲಾಪನ್ ಕರ್ಮ ಅತಿ ನಸೀಬಿ ಬುಕ್ಕಣ್ಣ ನಸೀಬಿ ಒಂದು ಇನಿಕೋಟಿ ಬುಡಿಯಲ್ಲಿ ನಿಂಚಿ ಕಂಡನನ್ನು ಸರಿಗಟ್ಟು ಬೆರಿದೆಕ್ಕು ಜೇರು ಅಂಚಿನಲ್ಲಿ ಪೈ ಪೊಂಜವು ಇರ್ನ ಪಾದದೆಕ್ಕೊಂದುಂಟು ನಸೀಬಿಯ ಬುಕ್ಕಣ್ಣ ನಸೀಬಿಯೇ ಎಂಚಿ ಕರ್ಮ ನಸೀಬು ಬೇ ಎಂಚಿ ಕರ್ಮ ನಸೀಬು ನಲ್ಲಿರಿ ನೀರು ಬರಂದೆ ಮೂಜಿ ದಿನ ಆತಂದು ಇತ್ತಿನ ನೀರಿಡಿಯನ್ನ ಕಾರ್ದೆಕ್ಕಿ ಹೊಲ್ಡ ಬಾಕಿದ ಒಯ್ಟದೆ ಕೂಡ ದೇವರಿಗೆ ಗೊತ್ತು ಅತಿ ಶಾಂತಕ್ಕ ಒಂದು ಈರಿ ನಮುನಿ ಚಪ್ಪ ನೀರು ನೂತೊಂಜಿ ಸರ್ತಿ ಕಾರ್ದೆಕ್ಕು ನೆಡ್ದು ಬೆಚ್ಚ ನೀರು ಒಂಜಿ ಸರ್ತಿ ಕಣ್ಣನ ಕಾರ್ದೆಕ್ಕಣ ನಡ್ಡ ಜೋಕುಲಾಪುನ ಬಂದ ಹರಿದಾಸರು ಬಂತೀರು ಒಲ್ತಾ ಪಚ್ಚೊಡಿದ ಕರ್ಮನೇ ಹರಿದಾಸರು ಬಂಡ ಹರಿಗತ್ತೆಟ್ಟು ದಾಸೇರು ಕರ್ಮನದೇ ಬಯಲು ಬಲಲ್ ಬೆಜ ನೀರು ಬತ್ತಲ್ಲ ಭಾಷದ ಅಂತ ಮತ್ತ ಅತ್ತಂಬೆ ಪುಳಿಯ ಕಾಂಡೆ 7 ಗಂಟೆ 3 ಅಂತ ಮಗ ಇನಿದಾನೆ ತಡ ಅವು ಆರು ನಮ್ಮ ಟಿವಿದ ರೂಪೇಶ್ ಅನ್ನಿಲ್ಲ ಇರ್ತೆ ಅಂದೆ 6,100 ರೂಪಾಯಿ ತಗದು ಹೋಯ್ನಿ ಅಂದಪ್ಪ ಓ ದೇವ ಅತ್ತಮೆ ಅರೆಗಿ ಪಾಪ ಬೆಚ್ಚಿ ಕೊಡ್ತು ಬತ್ತು ನೋಡು ಅತ್ತಪ್ಪ ಬಕ ಆರು ನಾಡ್ದು ಹೋಯ್ರು ಅರೆ ತಿಕ್ಕಚ್ಚಿ ಅರೆ ತಿಕ್ಕಚ್ಚಿ ಅಂದ ಬಕ ನಿಕ್ ಯಾನು ಬನ್ನ ಯಾನ 6,100 ರೂಪಾಯಿ ನೋಟು ನುಂತುದಿನಿ ಅಂದ ಓ ದೇವ ನಿನ್ನ ತಿಗಲನ ಇಂಚ ಪೆಚ್ಚಿನಿ ಇಂಚ ಪಾಡೋಣ್ಣಿ ಸೀದಾ ಬತ್ತೀನಿ ಇವು ಸಾರಲ್ಲ ಏನ ಗೊತ್ತುಂಟ ಈ ದುಂಬು ಬ್ರೆಡ್ಡಿದ ಪ್ಯಾಕೆಟ್ ಇರ್ತಾನ ದಾಯಿಗೆ ಎಕ್ಕ ದೊಂಕು ವೆತ್ತೆ ñక్క ಕರ್ಮನ ಬಕ ಮಕರಲ್ಪುಣಿನೆ ಒಂದು ಪುಟ್ಟನಗ ನಿಂಚೆತ್ತ ಒಟ್ಟುಗುನ ಬಕ ಓ ಅತಿ ಬಕನ ದಾದಾ ಎನ್ನ ಸೈಯಾಡು ಯಾನ್ ಎಕ್ಕ ಸಕ ಈರ್ನ ದಾನೆ ಬುಡೇದಿ ತೊಡಂಕು ಈರ್ದಾನೆ ದಂಟೆ ಓ ದೇವ ಐತ ಬಗ್ಗೆ ಗೊತ್ತು ಜಮೀನಿಕ್ ಏನ ಗೊತ್ತುಂಡ ಎಂಗು ಪೊಣ್ಣುದು ವರೆತ್ತನ್ಬೆ ಎಂಗು ಪೊಣ್ಣುದು ವರೆತ್ತಂಡು ಎನ್ನ ಇಲ್ಲದಕ್ಕಲು ಪೂರ ದುಂಪು ಏರ್ಬೆ ಯಾನು ಪೊಣ್ಣುದು ವರೆ ಪೋನಾಗ ತಾಡ ಪೊಣ್ಣೊಂಜಿ ಸರ್ಬತ್ ಕೊರ್ಪನ ಕ್ರಮ ಉಂಡತ್ತ ಅಂದಪ್ಪ ಪೊಣ್ಣು ಸರ್ಬತ್ ಕೊರ್ದು ಬತ್ತ ಕುಲ್ದಾತನ್ಬೆ
ಬಕದಾದ ಸೈಪುನು ಕರ್ಮ ಇಂಚ ತುಯಿನಿ ಪೊನ್ನನಿ ಎಂಕು ಪೊನ್ನ ಬನ್ನಿ ಮದ್ಮೆದಾನಿ ಗೊತ್ತು ಬೇ ಪೊನ್ನು ತೊಡಂಕ್ ಯಾನ್ ದಂಟೆ ಬಂದು ಅತಿ ಬೊಗಣ ಬೊಗಣ ಒಂದು ಆರು ತೊಡಂಕ ಅಂಡಲ ಆರ್ಡ್ ಒಂಜಿ ಪತಿಭಕ್ತಿ ಏತ್ ಒಂದೊಂದು ಆ ಪೊಂಜ ಒಂದು ತೂತ್ ಕಲ್ಪೋಡಿ ಬೊಕ್ಕ ಕಂಡ ಒಂಜಿ ಏತ್ ಮೋಕೆಂಜಿ ಪೊಂಜೆಗ್ ಅಂದಪ್ಪ ಮರಣಿ 2 ದಿನ ಇರು ಆಸ್ಪತ್ರೆ ಇರ್ತಾರತ ಆನಿ ಆನಿ ಇದೆ ಬರ್ಪೆ ಆ ಪೊಂಜು ಮಂಡೆ ಕೈದಿದ್ದು ತಡ್ಡಡ್ಕುದೊಂದು ಬುಲ್ತೊಂದುಂಟು ಓ ದೇವ ದಾಯಿಗೆ ದಾದಿ ಸಂತಕ ದಾಯಿ ಬುಲ್ಪುನ್ ದಾಯಿ ಕೆಂಡೆ ಐಕ ಪೊಂಜು ಪನ್ನಿ ಅರೇನು ಆಸ್ಪತ್ರೆ ಮಾಡ್ತಾನತ ಅಂಜ ಬುಲ್ಪುನು ಅಂದ ಐಕ್ಯ ಮಂಡೆ ಈ ರೈಕ್ ಬುಲ್ಪುನ್ ದಾಯಿಗ್ ಆಸ್ಪತ್ರೆ ಕೊಂಡಾರ್ದ ಹುಷಾರಾದ ಫಿರವರ್ ಪೂಜಾರ ಅಂದಪ್ಪ ಮಂಡೆ ಐಕ ಪೊಂಜು ಫನ್ಪಿನಿ ದಾದಂದು ಎಂಕಾರೇನು ಆಸ್ಪತ್ರೆ ಪಾಡ್ದನಂದು ಮಂಡೆ ಬೆಚ್ಚತ್ತು ಹೋಗ ಒಯ್ಕಿಗೆ ಇಲ್ಲಡು ನಾಲ್ ಪೆತ್ತೊಂಡು ಎಲ್ಲ ಕಾಂಡ ಬೊರ್ಪಿನ ಇರೋದು ಮಂಡೆ ಬೆಚ್ಚಗೆ ಎಣ್ಣೆ ಬಿಡಿದ ಅದಕ್ಕೆ ಡೈವರ್ಸ್ ಮಾಡ್ತವೆ ಚೂರುತ್ತನ್ ಬೇ ಪೂರದೆತ್ತೋಲು ಮಾರಿ ಕರ್ಮ ಹತ್ತಮೆ ಈ ಪೆತ್ತದ ಸುದ್ದಿ ಬಾತೇರ ಹೆಂಗ್ ರಪ್ಪ ನೆಂಪಾನ್ ಮಾರೆ ಏನ ಗೊತ್ತುಂಡ ನಮ್ಮನ ಮಿತ್ತೆಲ್ಲದ ಸತೀಶಜ್ಜನ ಸತೀಶಿ ಆಯಗೆ ಮಾರೆ ಒಂಜಿ ವಾರ ತುಂಬ ಒಂಟಿಯರು ಕಾಣೊಟ್ಟು ಬೈತನ್ಗೆ ಒಂಜಿ ವಾರ ಪಕ್ಕ ಖಾಲಿ ಆತಾಯಿ ಅಂದಪ್ಪ ಎನ್ನ ಅಜ್ಜಿಲ ಫಂತಿರಿಗೆ ನಮಕ್ ಒಂಟಿಯರು ಹೆಪ್ಪಲ ಕನೊಟ್ಟು ಬರ್ರೆ ಬಲ್ಲಿ ಅಂದಕ್ಕೆ ಅಂದಪ್ಪ ಅಗುಲು ಜಾಸ್ತಿ ಸಮಯ ಬದುಕುದಿರ್ಕೆ ಐಟಲೊಂಜಿ ಸೋಜಿಗೆ ಏನ ಗೊತ್ತಂಡ ಐಟಲೊಂಜಿ ಸೋಜಿಗೆ ಅಂದು ಒಂಜಿ ವಾರ ಹಿಡ್ದು ತುಂಬು ಎಂಕಲ ಒಂಟಿಯರು ಕನೊಟ್ಟು ಬೈದನ್ ಬೇ ನಮಾಜು ಓಡಲತ್ತ ಕರ್ಮ ಇದು ಇರೇ ಈರ್ತಾನ್ ಸೈಜರ್ ಬಂದು ನಂಗೆ ನಿಗಂಟು ಗೊತ್ತುಂಟು ಅವೆಂಚ ಅಂದಿಯೇ ನಿಗಂಟು ಗೊತ್ತುಂಟು ಒಂಜಿ ಕನಗಟ್ಟುಂಡು ಬಂದು ಒಟಾರೆ ಒಂಜಿ ಫಾರ್ವರ್ಡ್ ಪಿನತ್ತಿಯೇ ಎದುರು ಮಾತ್ರ ದುಪ್ಪಿನ ಪಿರಲ ಓಡು ದಾದಂದು ಇರಗ್ ಎರಟು ಬೈ ಕನಟು ಬೈದಿನಿ 60 ಎರ್ಮೆ ಓ ದೇವ ನಾನು ರೆಡಿ ಒಂದು ಮಮತಾ ಪೂಜಾರಲ್ಲ ಸುಖೇಶ್ ಹೆಗ್ಡೆ ಎಲ್ಲ ಕಬಡ್ಡಿಗೆ ರೈದು ಬಿಟ್ಟದ್ಲೆ ಕಾಂಡು ನಾನು ರೆಡಿ ನೀನು ಸ್ವಲ್ಪ ತಡಿ ಕರ್ನಲ್ ಕನ್ನವಡಿ ಕರ್ನಲ್ಲಿ ನಮ್ಮೆರ್ನ ಬಚ್ಚೋಗ ದಕ್ಕಿದೆ ಬರ್ನಲ್ ಬತ್ತಲ್ಲ ಮಾರ ಇದೆ ಅಯ್ಯೋ ಉರಿ ಉಂಡೆ ಎಂಜ ಉರಿ ಉಂಡೆ ಉರಿಯುನತ್ತು ನನ್ನ ಮೂಜಿ ತಿನ್ನೊಟ್ಟು ಕುರಿಯು ನಂದು ಕರ್ಮ ಪೋದೆ ಬರ್ನಲ್ ಬತ್ತಲ್ಲ ಅಯ್ಯೋ ಕರ್ಮ ಆ ಮುಂಜು ಮರಲತ್ತ ಯಾನ್ ಮಂತಿನಿ ಉಗುರು ಬೆಚ್ಚ ನೀರು ಕಾಣನ ಕಾಡ್ದೆಕ್ಲೆ ಎಂದು ಆ ಮುಂಜು ಹೊತ್ಮಂದಿಯಲ್ಲಿ ನೀರು ಕಂತು ಕಾರು ಮೈತುಂಡು ಕಾಲಿ ಕಾರುಗ್ ಮೈತಿ ನೆಟ್ಟಾಂಡು ಮಂಡೆಗೆ ಮಿನಿ ಮೈಪುಡ ಮಂಡೆ ಫ್ಲಾಟ್ ಆತು ಇದು ಬೊಗಣ ಬೇನೆ ಪುಡಿ ಎಂಚ ಬೇನೆ ಪುಡಿ ಬೇನೆ ಅಂದೆ ಜೂಡು ಜನ ಮಾರ ಕರ್ಮನ ಬೇಲ ಕರ್ಮನ ಬಾಸದ ಅಂತಿರ ಮತ್ತೆ ಬೆಚ್ಚಲಿ ಇರ್ಬಾಯ್ತೀನಿ ಬೇಕಾರಿಗೆ ಕೈಯಾರು ಮಾರ ಬಿಡು ಅತ್ತಂಬೆ ನಿನ್ನ ಒಯ್ಯಟದಾದ ಪುಣ್ಯಾತ್ಮ ಒಯ್ಯಟ ಕುಂಟುದ ಅಂದಪ್ಪ ಕುಂಟುದ ಎಂಚಂಬೆ ಕುಂಟುಗು ಕುಂಟು ಕಿಲತ ಲೆಕ್ಕ ಓ ದೇವ ಅತ್ತಂಬೆ ಕಾಲ ಕಲ್ಜಿಗಂಬೆ ನನ್ನ ಲೀಟರ್ ಲೆಕ್ಕಲ್ಲ ಬರುವತ್ತ ಕರ್ಮನ ಲೀಟರ್ ಲೆಕ್ಕ ಚುಮನ ಅವು ಕುಂಟು ಕಿಲತ್ತ ಲೆಕ್ಕನೆ ಅಂದು ಅತ್ತಂಬೆ ಒಂದು ಎಂಚಂಬೆ ಕುಂಟುಗು ಕುಂಟುಗು ಈರ್ಪಾಡ್ನೆಕ್ ಸಾಧಾರಣ 150 ಹೊಡೆದು 200 ರೂಪಾಯಿ ಮುಟ್ಟಾರ್ಪುಂಡು ಅಂದಪ್ಪ ಅಪ್ಪಂಡ 150 ಗ್ರಾಮಗೂ ಏತಿ ಚಡ್ಡಿ ಬರು ಎಂಚ 150 ಗ್ರಾಮಗೂ ಏತಿ ಚಡ್ಡಿ ಬರು ಒಂದು 150 ಗ್ರಾಮಗೂ ಖಾಲಿ ಎದುರುಗೂ ಮಾತ್ರ ಪಿರಾರ್ದ ಅವೇನೆ ಹೋಯ್ತು ಬತ್ತ ದಾನಿ ಹಾಕುನು ಕರ್ಮನ ನಿನ್ನ ಲೀಟರ್ ಲಕ್ಕಲ ಬುರ್ಚಿ ಪುಣ್ಯಾತ್ಮ ಕಿಲ ಲಕ್ಕಲ ಬುರ್ಚಿ ಇಂದ ಎಲ್ಲ ಬನ್ನಾಗ ಒಂದು ಮೂಜಿ ಅವ ಒಂದು ಮೂಜಿ ಒಂಜಿ ಪತಾಲವ ಬರೆದಿಲ್ಲ ನೆಂಪುಡು ಅತಿ ದೇ ಈ ರೀತಿ ಬಂಡರತಿ ಒಂದು ಮೂಜಿ ಒಂದು ಒಂಜಿ ಅವು ದಾದಿ ಅಂಚ ಪಂಡ ಏನ ಗೊತ್ತುಂಡ ದಾದಿ ಒಂದು ಮೂಜಿ ಪಂಡ ಯಾನು ಪಾನ್ನ ಒಂದು ಒಂಜಿ ಪಂಡ ನಿನ್ನ ಅಮ್ಮೇರು ಹೋಯ್ತ ಕಟ್ಟುನ ಹೌದಾನೆ ಇರೇಗ ಮೂಜಿ ಅಮ್ಮೇರೆಗೊಂಜಿ ಇರೇಗ ಮೂಜಿ ಅಮ್ಮೇರೆಗೊಂಜಿ ಜಾಸ್ತಿ ಪಾತೆರಿಯದ ಅರೆಗೆ ಔಲಜ್ಜಿ ಅಂಚನೆ ಬರೋಡು ಮಾರಿ ಸಾರು ಬೇನಿಡು ಸಯ್ಯೊಂದುಲ್ಲೆ ಬರ್ನಾಲ್ ಪೂಜಿ ಕರ್ಮ ಓ ದೇವ ದಾದದಿ ಅತ್ತಿ ಇರ್ನ ಮುಟ್ಟು ಪೊಸತ್ತಿ ಮುಟ್ಟು ಪೊಸತ್ತಿ ಸೋಬಕ್ಕ ಮುಟ್ಟು ಪೊಸತ್ ನೀರುಡು ಪಾಡಲಿ ಎಂಚಿನ ಉಪ್ಪಾಡ್ ಬಚ್ಚಿರ ಅತ್ತಿ ಬರ್ಸೋಗು ನೀರುಡು ಪಾಡಲಿ ಹಾಕಿ ಮಾಡಲಿ ದೊಮ್ಮುಗಳ ಮಾಡಲಿ ಪೊಸಾತ್ 2 in 1 ಅಂತೆ ದೇವ ಇತ್ತೊಂತೆ ಉರಿ ಗಮ್ಮೆ ಅನ್ಬೆ ಒಂತೆ ಉರಿ ಗಮ್ಮೆ ಅನ್ ದೇ ಎಂಕೊಂದು 200 ರೂಪಾಯಿ ಕೊಡ್ಲೆ 200 ರೂಪಾಯಿ ಇಜ್ಜಿದೆ ಎಂಕ್ ಬೋಡಿ 200 ರೂಪಾಯಿ ಇಚ್ಚಿ ಮಾರ ಇದೆ ಎಂಕಿನಿ ಬೋಡೆ ಕೊರ್ಲಿ ಏನಡ 200 ಇಜ್ಜಿ 200 ರೂಪಾಯಿದ ಪಗತ್ತೆ ನಿಕ್ 200 ಕಿಸ್ಕೊರಪೆ ಅವ ಎಲ್ಲ ಕಾಂಡ ಏನ ಅಕ್ಲೆಗ್ಲ ಅವೇ ಕೊರಪೆ ಆಂದ ಎರೆಗ್ ಪೇರ್ದಾಗ್ಲ ಪೇಪರ್ದಾಗ್ಲ ಎನ್ನೊಂಜಿ ನೂದು ಬಾಕಿಂಟು ಒರಮನ್ ಪಲ್ಲೆ ಕುಲ್ವಾನ ಮಾರ ಒರಮನ್ ಪಲ್ಲೆ ಕುಲ್ವಾನ ಕೊರ್ಪಿರ್ಗೆತ್ತ ಎಂಚ ಕೊರ್ಪಿರ್ಗೆತ್ತ ಆಲ್ ಮಲ್ದಿನ ಸಾಲ ಪೂರ ಯಾನೆ ಕೊರ್ಪುನು
ಕೊರ್ಪೆ ಬಲ ಬಲಂಬೆ ಕೊರ್ಪೆ ಬಲ ಬಲಂಬೆ ಡೇ ಡೇ ಇಡಬಲೆ ಯಾನಿರಡ ಕೂಡ ಪೂಕನೇರ ಬಂತೀನಿ ಪೂಕಂದಾರ ಇರೆ ಇಜ್ಜಿ ಅತ್ತಿ ಪೂಕನ ಒಂದಾರ ಈರ್ಲೊಂಜಿ ಕಂಡಾಣಿಯ ಪೂಕನವರ ಬಂದ ಈರ್ಲೊಂಜಿ ಕಂಡಾಣಿಯ ನಂಬೆ ಅಲ್ಲಿಗೆ ಪೂಕಂತನೇ ಕಣ್ಣನೆ ಆಪನುಂದಾಂಡ ಆಯ್ ಎದುರ್ದಿಲ್ಲದ ಸುರೇಶ್ ಜನ ಆಯ್ ಮಾತಾ ಇಲ್ಲಗಲ ಪುಲ್ಯ ಗಂಡಲಾಕದು ಪೂ ಬಾಡುವಿ ಆಯ್ ಏತು ಜನ ಕಣ್ಣನೆ ಓಡು ಡೇ ಡೇ ಎದುರ್ದಿಲ್ಲದ ಆಯ್ನ ಬುಡದಿನ ದಿನಲ್ಲ ಪೂಟೆ ಮುರ್ಕಾದು ಕುಲ್ಲವೇ ಅಂದಪ್ಪ ಆಯ್ ಪೂತ ಒಯ್ಯೊಟ್ಟದೆ ಆಯ್ ಪೂಟೇ ಮುರ್ಕವೆ ಬಿಡಿಯದಿನ ಯಾನ್ ಮುಂಚಿದೊಡಿತ ಒಯ್ಯೊಡ್ದೆ ಮುರ್ಕ ಹೊಡ ಮುಂಚಿದೊಡಿಟ್ಟು ಮುರ್ಕ ಹೊಡದೆ ಅವು ಪೂರ ಸೈಯಾಡಿ ಅತ್ತಿ ಹಿಂದೆ ಹೋಯ್ ಸರಿಯನ್ನ ಬರ್ತ್ಡೇಗೆ ಕರ್ಬದ ಮಂಚವು ಕೊಡ್ತಾರತೆ ಈ ಸರಿಯನ್ನ ಬರ್ತ್ಡೇಗೆ ದಾದ ಕೊರ್ಪರಿಯೇ ಈ ಸರ್ತಿಲ ಕೊರೋಡೊಂದುಲ್ಲೆ ದಾದಿಯೇ ಈ ಸರ್ತಿಲ ಕೊರೋಡೊಂದುಲ್ಲೆ ದಾದಿಯೇ ಹೋಯ್ ಸರ್ತಿ ನೀಕ್ ಕರ್ಬದ ಮಂಚವ ಕೊಡ್ತೇತ ಅಂದು ಈ ಸರ್ತಿ ಐಕ್ ಕರೆಂಟ್ ಕೊರ್ಪೆ ಓಡಂಚಿ ಮಾರಿ ಡೇ ಈ ರಿಂಚ ಪಾತಡಿ ಅನಿತ್ತ ಗುವೆಲು ಬೊಸ್ ಐಪನ್ ದಾಯ್ ಮಾರ ಇದೆ ಗುವೆಲು ಲಾಗಿದು ಗುವೆಲ್ದ ನೀರಾಲ್ ಮಲ್ಪುವ ಕಡಲು ಲಾಗಿ ಪೋ ಪಂಚಿ ಭಾಷದಾಂತರ ಮತ ನಂಬೆ ಕರ್ಮ ಯಾನ್ ಮೂಲ್ ಬೇನಿಡ್ ಸೈಯೊಂದುಲ್ಲೆ ಪುಣ್ಯಾತ್ಮ ಅಲ್ಲ ಬೇತೇನೆ ಮಾರೆ ಆ ಎದುರ್ದಿಲ್ಲದ ಪುಂಜೋ ಇಜ್ಜ ಗಿರ್ಜಕ್ಕ ಅಂದಪ್ಪ ಗಿರ್ಜ ಆರ್ನ ಕಣನಿ ತೀರ್ದನು ಮಾರೆ ಆ ಪುಂಜುವನು ವಾ ಬೊಬ್ಬೆ ಗೊತ್ತಲ್ಲ ವಾ ಬೊಬ್ಬೆ ಬೊಬ್ಬೆ ಯಾನ್ಲ ಪಾಡುವೆ ಯಾಪ ಇರು ಸೈತ್ ನಾನಿ ಓ ದೇವ ನಂಬೆ ಈ ಪುಂಜು ಕಣನೆ ಯಾಪ ಸೈಪೆ ಎಂದು ಗಾಪುನು ಮಾರಿ ಸಂತದ್ದ ಹತ್ತಂಬೆ ಆ ಎದುರ್ದಿಲ್ಲದ ಪುಂಜು ಗಿರ್ಜಕ್ಕಜ್ಜ ಆರ್ ಕಣ್ಣನೆ ತೀರ್ದುಂಡು ಆ ಪುಂಜು ಏರಿ ಎಂಚ ಸಮಾಧಾನ ಮಂಡಲ ಬುಲಿಪುನ ಅಂತವಜಿ ಬೊಕ್ಕ ಒಂಜಿ ವಾರದ ಬೊಕ್ಕ ಬುಲಿಪುನ ಅಂತನ್ಬೆ ಇದೇ ಬುಲ್ಪುನ ಅಂತಾಂಡ ಅಂದಪ್ಪ ಬುಲ್ಪುನ ಅಂತಾನೆ ಅವು ಏನ ಗೊತ್ತುಂಡ ಕಣ್ಣನ 2 ಲಕ್ಷ ಇನ್ಸೂರ್ದ ಕಾಸ್ತಿಕ್ ಡೇ ನಿಗಲ್ಲ ಅಂಜೇನಗಲ್ಲ ಬುದ್ಧಿ ಐತಿ ಬುದ್ಧಿ ಐತಿ ನಿಗಲ್ಲ ಎಂಕುಲೆಂಜನ ಪುಂಜೇನಗುಲು ಪಂಡ ಈಕೆ ಬಿಟ್ಟು ಕೇನು ಈಕೆ ಬಿಟ್ಟು ಬುಡ್ಪುಣ್ಣಿಗು ಅಂದಪ್ಪ ಎಂಕುಲು ಅಂಜವನಕುಲು ಈಕೆ ಬಿಟ್ಟು ಕೇನು ಈಕೆ ಬಿಟ್ಟು ಬುಡ್ಪುನು ನಿಕುಲು ಪೊಂಜವನಕುಲು ಈಕೆ ಬಿಟ್ಟು ಕೇನು ಬಾಯ್ಡು ಬುಡ್ಪುನು ಇಡೀ ಊರ್ನಾದವನು ಡೇ ಬರ್ಬೋಡುಂದೆ ಡೇ ನಮಕ್ ಮದ್ಮೇದ 5 ವರ್ಷ ಎನ್ನ ಬಂಜಿಡು ಒಂಜಿ ಒಂಜಿ ಪುರಿ ಉಂಡೆ ಐದು ಬೆಲ್ಲ ತಿನ್ನೋಡು ತಾಯೇ ಪುರಿ ಹಚ್ಚಾರೆ ಏನ್ ಅವು ಬನ್ನಿ ಅತ್ತಿ ಜೋಕುಲು ಬನ್ನಿ ಜೋಕುಲ ಡೇ ಸರಿ ಕೆಬಿ ಕೊಡ್ದು ಕೇನ್ಲಿ ತಾಯ್ತನೋ ಪನ್ಪುನೋ ಪ್ರತಿ ಒಂಜಿ ಪೊಂಜುಲ ಬಯಕುನ ಅವಕಾಶ ಅವಲ್ದಪ್ಪ ಅವಂದ್ ಆತಂಬೆ ಡಿಂಕ ಚಿಕ್ಕ ಅವಂದು ಬಗ್ಗಣ್ಣ ಅಂಡ ಅವಕಾಶ ತಿಕ್ಕುನು ಬಂದು ಒಟ್ಟಾರೆ ಅಪ್ಪ ಅವಲನ್ನು ಬೆ ಅತಿ ಬಗಣ ಒಂದು ನಿಗಲೆ ಹೋಗುತ್ತಿದ್ದ ಓ ಮಾರಾಯ ಒಂದು ಮಗುವಿಗೆ ಜನ್ಮ ನೀಡಲು 4 ತಲೆಗಳು 4 ತಲೆ ಓ ಮಾರಾಯ ಒಂದು ಗಂಡು ತಲೆ ಒಂದು ಹೆಣ್ಣು ತಲೆ ಬಕ್ಕೊಂಜಿ ಕತ್ತಲೆ ಬಕೊಂಜಿ ಬೆತ್ತಲೆ ಓ ದೇವ ಅವಲನ್ನ ಬೆ ಏನ ಗೊತ್ತುಂಟ ಇಂದ ಮೊಲ್ನ ಪೂಜೆ ಪುರಸ್ಕಾರ ಬಂದು ರಾತ್ರಿ ಜೆಪ್ಪುನಾಗ ಪದಾಡು 1 ಗಂಟೆ ರೇಡು ಮಾರೆ ಮೊಲ್ಲಿಗೆ ಪಜೆ ಮೂಸಿ ಕೂಡ್ಲೆ ನಿದ್ರೆ ಬರ್ರಾಡು ಪೋಕ ಓಡೆಗೆ ಮಾರೆ ಜೋಕ್ಲಾಪುನು ಡೇ ನಿಗುಲು ಇರುವೆಲ್ಲ ಸೇರಿದಂಗೆ ಮಕ್ಕರ್ ಮಾಲ್ ಬರತ್ತಾ ಇರುವೆಲ್ಲ ಸೇರಿದಂಗೆ ಮಕ್ಕರ್ ಮಾಲ್ ಬರ್ತಾ ಹೆಣ್ಣು ಒಲಿದರೆ ನಾರಿ ಮೊನ್ನಿದ್ದಾರೆ OLX ನಲ್ಲಿ ಕುಟ್ಟುದು ಮಾರಿ ಓ ಈ ದಾದಂಬೆ ಒಚ್ಚುನು ಯಾನ್ OLX ನಾಡ್ನು ದಾದ ಈರ್ ಮಾಡ್ತೀನಿ ಅಂತ ತೊಂಡ್ರೆ ಕರ್ಮನವ ನಿನ್ನ ಕರ್ಮನ ಭಾಷದ ಅಂತಾನೆ ಮತ ಅತಿ ಇರಗೆ ನಾಚಿಗೆ ಪೂಜ ಇರಗೆ ನಾಚಿಗೆ ಪೂಜೆ ಇಂಚಿನಗಲ ದೋಷಿ ಮಲ್ ಬರೀ ನಾಚಿಗೆ ಪೂಜ ನಮ್ಮ ಊರಿಯನ್ನ ದೋಷಿ ಮಲ್ಪೊಡ್ಡ ಆಡದಾಡ ತೂಡು ಬಯ್ಯಗೇತ್ ಪಾಡುವೆ ತೂ ಯಾನ್ ಅವು ಬನ್ನಿ ಅತ್ತೆ ಬಗ ಯೋಗ್ಯತೆ ಬನ್ನಿ ಕರ್ಮನ ನಿನ್ನ ನಿಕ್ಕು ಸುರುಕ್ಕೆ ಬಗಲ್ರದಾನೆ ಯೋಗ್ಯತೆ ಅಂದು ಅತ್ತಿದೆ ಏನ ಗೊತ್ತುಂಟ ಈ ಬೇಜಾರಲ್ಲಿ ಪರಲಿ ದಾದೆ ಈರನ್ನ ಮೋಕೆದ ಕಂಡನೆ ಆತ ಪನ್ಲೆ ಚಿನ್ನ ಏನ ಗೊತ್ತುಂಟ ದಾದೆ ಬೊಗಣ್ಣ ಏನೆ ನಿಗುಲು ಕಣನೆ ಬಿಡಿಯತಿ ಈ ನಮೂನಿ ಸೇಲೆ ಮಲ್ಪೋರತ ಅಂದೆ ಅದ ಎಂಕು ವರವರ ಇನ್ನು ನೀ ದಾದ ಯಾನ್ಲ ಒಂಜಿ ಮದ್ಮೆ ಆತೋಡು ನಿಕ್ ಮದ್ಮೆ ಕರ್ಮನ ಕೆಲವು ಸರಿ ನಾಯಿ ಕೈಂಟೋ ಲೆಕ್ಕ ಮೂಲ್ ಬತ್ತದು 10 ಜನ ತೂಪಿ ಲೆಕ್ಕ ಲಡಾಯಿ ಮಲ್ಪೋರತ ಅದಾಗ ಎಂಕ್ ಎನ್ನುಡು ಹತ್ತು ರಡ್ಡ ಆತೋಡು ಈ ಉಸಾರುಲ್ಲಂಬೆ ಹೌದಾನೆ ರಡ್ಡು ಓಡ್ತಿನ ಕೋಪಂಡ ಕುಡೋರ್ತಿನ ಫೋಲೆತ್ತ ಇದಲ್ಲಗೆ ಇದಲ್ಲ ಚೂರು ಇಂದ ಒಂಜಿ ಪ್ರಾಯ ಬತ್ತನಾಗ್ಲಿ ಮದ್ಮೆ ಬಂದ್ಪುನ ಬೋಡುಂಬೆ ಒಂಜಿ ಮನುಷ್ಯ ಅದು ಬುದ್ಧಿ ಒಕ್ಕ ಮದ್ಮೆ ಬಂದ್ಪುನ ಬೋಡು ಎಂಕುಲು ಒಂಜಿ ಮದ್ಮೆ ಅದು ಏತೆಡ್ಡುಲ್ಲ ಉದಾಹರಣೆ ಕೊಂಡತ್ತ ಈ ಎನ್ನ ಬುಡೇ ದಿನ ತೆತ್ತೋನು ಒಗ್ಗಣೆದ ಏಸ ಬಾತಿರ್ನು ಅವ್ ಮಾತ್ರ ಸರಿಯಾಪುಂಡಿ ದಾದಂಬೆ ಸರಿಯಾ ಒಂಜೇ ಒಟ್ಟಾರೋಡು ಈರ್ ಕೊರ್ಪುನು ಯಾನ್ ದೆತೊನ್ನು ಅತ್ತಲೆ ಕೊರ್ಪುನ್ ದಾದ ದೆತ್ತೋನು ದಾದ ಬುಡೇದಿನ ಓ ದೇವ ಮರಳನಿಕ್ಕೆ ಯಾರು ಉದಾಹರಣೆ ಕೊರ್ನ್ಯತ್ತ ಪುಣ್ಯಾತ್ಮ ನೆನ್ನೆ ಕರ್ಮನ ನಿನ್ನ ನಾನು ನಿಜ ನೆನ್ನಿನಿ ಆದಂತ ಬುಡ್ಲಿ
ಈ ರವಿನ ಪನ್ಪೆ ಪಂಡರ್ತ ಅವೇನ ಪನ್ಲಿ ಅವ ಏನ ಗೊತ್ತುಂಟ ಅಲ್ಲಿ ಎನ್ನ ಕ್ಲಾಸ್ಮೇಟ್ ಉಸಜ್ಜಲ್ಲ ಅಂದ್ ಅಲ್ಲಿ ಕೋಡೆ ಎಲ್ಲ ಕನಟ್ಟು ಬೈತಿಂದಿ ಅಂದೆ ಹಾಲು ಒರ್ತೆ ಕನಟು ಬೈದಿನ ತಾಲ್ನ ಕಂಡನಿಲ್ಲ ಕನಟು ಬೈದೇನ ಅಲ್ಲಿ ಒರ್ಕೆ ಬೈದಿನಿ ಆಯ್ ಬರ್ಪುಜೆ ನಿಗಂಟು ಗೊತ್ತಿತ್ತು ಅವೆಂಚ ಆಯೇ ಎನ್ನ ಕನಟು ಬೈದಿ ಓ ದೇವ ನಿನ್ನ ತಿಗಲನೆದೆ ಒಂಜಿ ಕಣನ ಎದುರುಡು ಬೊಕ್ಕರಿಯರ ಕನಟು ಬೈದೇನ್ ಪನ್ಪತ್ತ ನಿಕ್ ಏತಾಂಕರದೆ ನಿಕ್ ಹೌದಾನೆ ನಿಗಲೆಗೆ ಅಂಜೇನಾಗಲೆಗೆ ಊರ್ದ ಪೊಂಡಲು ಪೂರ ಕನಟು ಬರ್ಲಿ ಎಂಕ್ಲೆಗೆ ಪೊಂಜೇನಾಗಲೆ ಅಂಜೇನಾಗಲು ಕನಟು ಬರ್ರೆ ಬಲ್ಲಿ ಬಲ್ಲಿ ಅಂದದಿ ನಿಕ್ ಯಾನ್ ಪಂಡ ಸಸಾರ ನಿಕ್ ಈ ಏನೋ ನಾಯ್ದಲ ಕತು ಪತ್ತ ಮಾರ ಇದೆ ಯಾನಲೆ ನಾಯ್ದಲ ಕತು ಪೂಜೆ ಬಗ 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 ಎಂಜ ನೋಡ್ತೀನಿ ಬಗ ಎಂಜ ಗುದ್ದಲೆ ಸುರುಕು ಕುರೆ ಪುನ ಕರ್ಮಾರ ನಿನ್ನ ಓ ಈ ತಾತ ಅಲ್ಪನ್ ಬೇ ಓ ದೇವ ದಾದಿ ದಾದಿ ಎಂಕಲ್ಲ ಕಣ್ಣನೆ ಬಿಡಿದಿನ ಗಲಾಟೆದ ವಿಡಿಯೋ ದೆತ್ತದು ವಾಟ್ಸಪ್ ಮಾಡೊಂದುಲ್ಲೆ ಮಾರಿ ಓ ದೇವರೇ ನಾಚಿಕೆ ಪೂಜೆಯ ಎಂಕಲ್ಲ ಪೊರ್ಲು ಕಟ್ಟದ ಸಂಸಾರಕ್ಕೂ ದಾಯ ಪುಲಿ ಪುಂಟುವಯ ವಾಟ್ಸಪ್ ಪೂರ ಮಾಡ್ತೆ ಕರ್ಮನ ಇತ್ತೆ ಒಂಜಿ ಕಣ್ಣನ ಬಿಡಿದ ಬಂಟ ಎಂಚ ಪೊಡಿಯೆ ಏತ ಅನ್ಯೋನ್ಯ ತಡುಪೋಡು ಒರಿಯಾಗ ಮಾದರಿಯಾದಿ ಪೊಡಿಯೆ ಕಣ್ಣನ ಬಿಡಿದಿನ ಗಲಾಟೆ ಎಪ್ಪಲ ಅವು ನಾಲ್ ಗೋಡೆದ ನಡು ಟೆಪ್ಪೋಡು ಅವೇನು ಕುಯಿರ್ತಾವ್ ಪಿದಾಯ ಬರ್ರೆ ಬಲ್ಲಿಯೇ ಯಾನ್ ತೂಯಿ ನೆಟ್ಟಿ ಯಾನ್ ಖಾಲಿ ವಾಟ್ಸಪ್ ಗಡಪುಟ್ನಿ ಒಂಜಿ ವೇಳೆ ನಮ್ಮ ಟಿವಿದ ಕ್ಯಾಮರಾಮನ್ ಹರೀಶ್ವರ್ ಮೀನ್ ತೂಪೆರ ಇಂಚಿನ ಸಂಸಾರಲ ಉಂಡ ಬಂದು ಬ್ರೇಕಿಂಗ್ ನ್ಯೂಸ್ ಬೈದು ಟಿವಿ ಮುಂದೆಟ್ಟು ನಮ್ಮ ಟಿವಿಡು ಮರ್ಲೇಲಕ ಒಟಾರ ಒಂದೊಂದು ನೀನು ಜೋಸ್ತಿ ಬಂದ್ರೆ ಹಿಂಗೆ ನಾಚಿಗೆ ಹಾಪುನ್ ಎಂಕ್ ಫೇಸ್ಬುಕ್ ವಾಟ್ಸಪ್ ಪನ್ಪಿನವು ಎಡ್ಡೆ ವಿಷಯ ಗುಪ್ಪುನ್ ಬೇ ಅವೇನು ಎಡ್ಡೆಗೆ ಯೂಸ್ ಮಲ್ತೊನ್ಲೆ ಬೇ ಯಾಪಲ ಒಂಜಿ ಸಂಸಾರ ದರ್ಪಣ ಚಿತ್ನ ಬೇಲೆ ಮಲ್ಪೊಚ್ಚಿ ಬೇ ತೀರುಣುಂದ ಒಂಜಿ ಸಂಸಾರ ಎಡ್ಡೆ ಮಲ್ಪಿ ನಿಖಿಲ್ ನಂಚಿತ್ ನಕ್ಲಿರ್ದೆ ಬೇ ಈ ಫೇಸ್ಬುಕ್ ವಾಟ್ಸಪ್ ಪನ್ಪನಿಕ ಹಾಳು ಬುದಾರ್ ಬೈದಿನು ನಿಖಿಲ್ ನಂಚಿತ್ ನಕ್ಲಿರ್ದೆ ನನ್ನ ಅಂಡಲ ಸುಧಾರ್ಲಿ ಆಂಡು ಬೊಗಣ್ಣ ತಪ್ಪಂಡಿಯೇ ಶಾಂತಕ ಏನ ತಪ್ಪಂಡಿಯೇ ಮಾಪ್ ಮಲ್ಪ್ಲೆ ಆವಾವ್ ನನ್ನ ಮೀನು ಇಂಚ ಮಲ್ತಾಡೊಂಡತ ಕಾಡು ಹೊತ್ತಿನೆಲ್ಲ ಕಾಕುವೆ ಭಾಷದ ಅಂತೀನಿ ಒಂದು ಶಾಂತಕ ದಾದಿ ಪಾತಿರ್ದು ಬಡವಾರೆ ಶುರುವಾಂಡು ಕೈಪು ದಾದ ಮಲ್ತಾರಿ ಬಸಳೆ ಬಸಳೆಗೆ ದಾದ ಬಾಡ್ದಾರು ಇಲ್ಲ ಪಿರಾಡ್ದು ತೊಂಪ ಬಾಡ್ದೆ ಅಂದೆ ಸಂದೀಪ್ ಐ ಥಿಂಕ್ ಇದೇಗ ಮಸ್ತ್ ಟ್ಯಾಲೆಂಟ್ ಉಂಡಿರಲ್ಲ ಬಾಕಿ ತಕ್ಕಗಳು ಉಂಡು ಮತ್ತೆ ಆಕ್ಟಿಂಗ್ ಎನ್ನ ಲೆಕ್ಕೊಡಿ ಇದೇಗ ಒಂಜಿ ಎನ್ನ ಲೆಕ್ಕೊಡಿ ನಲ್ಲ ಮಸ್ತ್ ಮೆತ್ತು ಪೋಯ್ಲಿ ಇಲ್ಲದ ಉಲೈಟ್ ನಡಪುನ ಅಂಚಿನ ಒಂಜಿ ಗಲಾಟೆನ ಬತ್ತೊಂದು ಒಂಜಿ ಬಾರಿ ಶೋ ಕೂಡ ತಿಳ್ಪವನ ಅಂಚಿನ ಪ್ರಯತ್ನ ಮಲ್ದರ್ ಆಂಡ ಏತ್ ಮಟ್ಟಿಗೆ ನಮ್ಮ ಜಡ್ಜಸ್ ನಗಲ್ ತಿಳ್ತಿದ್ದೀರని ಇದು ಗೊತ್ತಾಗ್ಬಿಡು ಅಂಡ್ ಅಕೇರಿಗೆ ಒಂಜಿ ವಾಟ್ಸಪ್ ಒಂಜಿ ಲೈಫ್ ಸರಿ ಮಲ್ತು ಪಾಡ್ನಂಚಿ ಅಂಚಾಲ ಒಂಜಿ ಉಪಕಾರ ನಮ್ಮ ವಾಟ್ಸಪ್ ಓಕೆ ಇತ್ತೆ ಕಮೆಂಟ್ ಕೇನ್ಗ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮಸ್ಕಾರ ಐ ಥಿಂಕ್ ಸೆಕೆಂಡ್ ರೌಂಡ್ ಒಂಜಿ ಆಕ್ಟ್ ಸಾಧಾರಣ ಅದು ಪೋತುಂಡು ಪನ್ನಗ ಪಂಚಸ್ ಇತ್ತುಂಡು ಮತ್ತು ಮಲ್ಲ ಸ್ಟ್ರಾಂಗ್ ಪಂಚಸ್ ಇತ್ತಿಜ್ಜಿ ಸೊ ಸ್ಮೂತ್ ಪನ್ನಗ ಮೆಲ್ಲಾನೆ ಒಂಜಿ ಒಂದು ತೆಲ್ಕೆ ಕಂಟಿನ್ಯೂಸ್ ಬಂದಿತ್ತು ಅಂಚದು ಒಂಜಿ ಆಕ್ಟೆಡ್ ಎನ್ನ ಲೆಕ್ಕ ಒಂಜಿ ತೆಲ್ಕೆ ಕಂಟಿನ್ಯೂ ಬತ್ತಂಡ ಒಂಜಿ ಇಂಟ್ರೆಸ್ಟ್ ನಮ್ಮ ತುಂಡಲ ಒಂಜಿ ಆಕ್ಟ್ ಎಡ್ಡೆಂಡ್ ಆಪುಂಡು ಎನ್ನ ಲೆಕ್ಕ ಆಪುಂಡು ಸೊ ಐ ಥಿಂಕ್ ಇದು ಲೈಕ್ ಆಕ್ಟ್ ಲೈಕ್ ಉಂಡು ಸರ್ ಇನ್ನ ಪುತ್ರ ಇಚ್ಚಿನ ಲುಂಗಿದಾರ್ ಸಂದೀಪ್ ಐ ಥಿಂಕ್ ಇದೇಗ ಮಸ್ತ್ ಟ್ಯಾಲೆಂಟ್ ಉಂಡಿರಲ್ಲ ಬಾಕಿ ತಕ್ಕಗಳು ಉಂಡು ಮತ್ತು ಆ್ಯಕ್ಟಿಂಗ್ ಎನ್ನ ಲೆಕ್ಕೊಡಿ ಇದೇಗ ಒಂಜಿ ಎನ್ನ ಲೆಕ್ಕೊಡಿ ನಲ್ಲ ಮಸ್ತ್ ಮೆತ್ತು ಪೋಯ್ಲಿ ಇದು ಆಲ್ರೆಡಿ ನ್ಯಾಚುರಲ್ ಒಂದು ಆ್ಯಕ್ಟರ್ ಅದುಲ್ಲರು ಸೊ ಐ ಥಿಂಕ್ ಒಂದೊಂದು ಸೆಕೆಂಡ್ ರೌಂಡ್ ಒಂದು ಗುಡ್ ಆ್ಯಕ್ಟ್ ಆ್ಯಂಡ್ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ವಿಜಯಣ್ಣ ಬಂಡಿ ಲೆಕ್ಕನೆ ಸ್ಮೂತ್ ಆದ ಪೋಂಡು ಎಂಟರ್ಟೈನಿಂಗ್ ಆದಿತ್ತಂಡು ಒಂಚೂರು ಪಂಚಸ್ ಕಮ್ಮಿ ಇತ್ತಂಡು ಮಾತ್ರ ಅವೇ ನಿಖಿಲ ಪರ್ಫಾರ್ಮೆನ್ಸಸ್ ಎಡ್ಡೆ ಇತ್ತು ಸ್ಪೆಷಲಿ ಸಂದೀಪ್ನಲ್ಲ ತಾರನಾಥ್ನಲ್ಲ ಪರ್ಫಾರ್ಮೆನ್ಸ್ ನಿಖಿಲ ಇರುವೇರ್ನ ಭಾರಿ ಶೋಕ್ ಬರ್ತಂಡು ಹೆಂಗೆ ಐ ಸ್ಪೆಷಲಿ ಲೈಕ್ ಅವು ಲಾಸ್ಟ್ದ ನಿಖಿಲ್ನ ಪಂಚ್ ಅವು ಬಸಳೆದ ಅವು ಪಂಡ ನಿಖಲು ರಡ್ಡ್ ಆ್ಯಕ್ಷನ್ ರಿಯಾಕ್ಷನ್ ತೋಜಾರು ಒಂಜಿ ಆ ಪಂದ್ಬಕ್ಕೆ ಕೂಡ ಒಂಜಿ ಶಾಕ್ ಇದೆ ಅವು ಭಾರಿ ಶೋಕ್ ಅಂಡ್ ಓವರಾಲ್ ಅನ್ ಪನ್ಪಿನ ಐ ವಿಲ್ ನಾಟ್ ಸೇ ಇಟ್ ಈಸ್ ಎ ವೆರಿ ಗುಡ್ ಆ್ಯಕ್ಟ್ ಆವ್ರೇಜ್ ಆ್ಯಕ್ಟ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಅಂತೂ ಇಂತೂ ಇನಿ ಏತ್ ತೆಲ್ತಾರಂದು ಹೆಂಗೆ ಗೊತ್ತು ಜಾಣ ಖಂಡಿತವಾದ ತೆಲ್ತು ದುಪ್ಪುವರ್ ನಿಗ್ಲಿ ಅಂಡ ಎಲ್ಲ ನನಾದ ತೆಲಿಗೆ ನಿಗ್ಲಿಗೋಸ್ಕರ ಕಾತುಂಡು ಈತ ಕಲಾವಿದರು ಮಾತ ತರಗಿರ್ಮೊಂದು ನಾಡು ನಂಚಿನ ಒಂಜೆ ವಿಚಾರದಾದ ಪಂಡ ನಾಡ ಪಂಚ್ ದಾಕ ಪಂಡ ಜಡ್ಜಸ್ ನಗ್ಲಿಗೆ ಏತ್ ಪಂಚ್ ದಿಕ್ಕು ನಾವು ಯಾವೊಂದಿಜ್ಜಿ ಪಂಚ್ ಬೋರ್ಡು ಒಂದು ಕಮೆಂಟ್ ದಿಕ್ಕೊಂದುಂಡು ಅಂಚಾದ ಎಲ್ಲ ಪಂಚ್ ಜಾಸ್ತಿ ಉಪ್ಪುಣ ಪಂಚ್ ಕಮ್ಮಿ ಆಪುಣ ಬೂರ್ದು ತೆಲ್ಬಾವರ ಅಂದಕ್ಕೆ ಮಾದ ಉತ್ತರ ದಿಕ್ಕುನು
ಅಂಜಾದ ಇತ್ತ ಪಿದೌಟ್ ನಂಚಿನ ಪೊರ್ತುವಾಯ್ಕು ತುಂಬ ಪನ್ಪು ನಂಚಿನ ವಿಚಾರ ದಾದ ಪಂಡ ನಾಣ ಈತೊಂಜಿ ಪೊರ್ಲ ಗಂಟದ ಕಾರ್ಯಕ್ರಮ ಮೂಡ್ದು ಬರೋದು ನಾಣ ಮಸ್ತ್ ಜನತ ಸಹಕಾರ ಉಂಡು ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ನಮ್ಮ ಮೂಗದ ಅರುಣ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಾತರೆಗ್ಲ ಸ್ವಲ್ಪ ಸಂದ ಒಂದಿಲ್ಲ ನನ್ನ ದುಮ್ಮದ ಸಂಚಿಕೆಡು ಕುಡರ ದಿಕ್ಕಗ ಕುಡಾದ తెలుపుಗ ಅಡಮುಟ್ಟ ಚೋಂದುಪ್ಲೆ ನಮ್ಮ ಟಿವಿ ನಮಸ್ಕಾರ What a comedy!